ಕಟೀಲ್ ಶ್ರೀ durgaparmeshwari ದೇವಸ್ಥಾನದ ವರ್ಷಾದ ಜಾತ್ರೆ ಐತಾರ ಅಕೇರಿಯಾಂಡ್ ತೀರದ ಮಿನದನ ತೋಟೆದಾರ ಸೇವೆ ನಡೆತಂಡು ಊರು ಪರ ಊರ್ಲಿನ ಭಕ್ತರು ಪಾಲ್ಪಡಿದಿತ್ತರು. ಕಟೀಲ್ ಶ್ರೀ durgaparmeshwari ದೇವಸ್ಥಾನದ ವರ್ಷಾದ ಜಾತ್ರೆ ಒರ್ಮ ದಿನ ಭಾರಿ ಗೌಜಿನ್ ನಡೆತಂಡು ಐತರ ಪಗಿಲ್ತೀರು ರಾತ್ರಿ ತೇಡ್ದ ಮಿನದ ನಾಟಣೆ ಆದಿತ್ತಂಡು ಊರು ಪರ ಊರ್ಲಿರ್ದು ಬತ್ತಿನ ಅವೇತ್ವ ಜನ ಭಕ್ತಿರು ತೇಡ್ದ ಮಿನದನ ತೂದು ಪುಣ್ಯ ಸಂಪಲಿತೊಂಡಿರು. ಆರಾಟದ ದಿನ ಕಟೀಲ್ ಕ್ಷೇತ್ರಡು ಇಸೇಸಾದ ತೂಟೆದಾರ ಸೇವೆ ನಡೆಪುಂಡು ಅತ್ತೂರು ಕೊಡೆತ್ತೂರು ಗ್ರಾಮದಕ್ಕಲು ಪಾಲ್ದಿತ್ತೊಂದು ತೂಟೆದಾರ ಸೇವೆ ನಡೆಪುಂಡು. Govinda!